ಹಾಯ್ ಗಾಯ್ಸ್, ಮತ್ತೆ ಎಂಚೆಲ್ಲರು ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಬಿಡ್ವಾಸ್ ಮಾತೆರೆಗ್ಲ ಸ್ವಾಗತ. ಇಂಗುಲು ಯಾನಿದೆ ಪಿದರ್ದ ಸುರತ್ಕಲ್ ಪೋದು ಬರ್ಕ ಪಂಡದು ಪಿದರ್ದ ಪೋದು ಬರೋಡು ಅಂಚ ತೊಂಜಿ ಕಾಣಂಜಿ ಎಂಕೆಲ್ಲ ಚಾ ಪರ್ದ ಆತ ನಾನು ಚಾಕು ಓಡ್ ರೊಟ್ಟಿ ಬೊಕ್ಕ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಅಂತ ಪಾಡ್ದು ಕೊತ್ತಂಬರಿ ಸೊಪ್ಪು ಚಟ್ನಿ ಪನ್ನೊಲಿ ಇದು ಕಾಯಿ ಮುಂಚಿತ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಕರಿಬೇವು ಸೊಪ್ಪು ಅಂತ ಪಾಡ್ದು ಚಟ್ನಿ ಮಂದೆ ಒಂಜಿ ಓಡ್ ರೊಟ್ಟಿ ಮೀತದೆ ಒಂಜಿ ಪಾರ್ಟಿ ಕೊಂಡು ಓಡ್ ರೊಟ್ಟಿ ಏನಿಗೆ ಮಾಡ್ತಾ ಇಷ್ಟ ಓಡ್ ರೊಟ್ಟಿ ಪಲ್ಲೆ ಒಂಜಿ ಕೈಟ್ ಮೊಬೈಲ್ ಬರ್ತಾನೆ ಎಲ್ಲ ಹಾಕೋನು ಎಲ್ಲ ಹಾಕೋಜಿಗೆ ಇರ್ತಿದ್ದಿಲ್ಲ ಸತ್ತೋದೆ ಗ್ಯಾಸ್ ಮೆಲ್ಲದಿದೆ ಒಂದು ನಿಮಿಷ. ಅಲ್ತಿರ್ತು ಬೊಕ್ಕ ಅದೊಂಜಿ ನಾನು ಚಂಡಿ ಉಂಟು ಮಂತದ ಒಚ್ಚುನು ಗ್ಯಾಸ್ ಮೆಲ್ಲದಿದೆ ಮೈಪನಾಗ ಒಂಜಿ 2 ಚಮಚ ಮೈತಲೇ ಉಂಡೈಕೆ ನೆಕ್ಕಿ ದಾಲ ಪಾರ್ದಜಿ ತಾರ ಎಲ್ಲ ಬೊಕ್ಕ ಬೊಲಂತರೆಲ್ಲ ಪಾರ್ದೀನಿ ಆತೆ ತಾರೆ ಅಂತ ಜಾಸ್ತಿ ಪಾರ್ದೆ ಜಾಸ್ತಿ ಪಾಡಂತ ಟೇಸ್ಟ್ ಹಾಕೊಂಡು ಐಕ್ ಅವು ಅಪ್ಪಗನೆ ಮುಚ್ಚಿಂದ ನಮಕ್ ಅವು ಸೀದ ಯಾನು ಅಂತ ಕೊಡ್ತೀನಿ ಇಂಚ ಮನ್ಪುಂಡು ದಯಬಂಡ ಅವು ಅಂತ ಸ್ಮೂತ್ ಆದ ಬರ್ಪುಂಡು. ಓಡ್ ರೊಟ್ಟಿ ಇಂಕಲು ಓಡ್ ರೊಟ್ಟಿ ಪನ್ಪೀರಿ ಅಂಚದಕ್ಕಲು ಕಪ್ಪ ರೊಟ್ಟಿ ಪನ್ಪೇರು ಓಡ್ ದೋಸೆ ಪನ್ಪೇರು ಒಂಜೊಂಜಿ ನೆಟ್ಟು ಒಂಜೊಂಜಿ ಪನ್ಪೇರು ಇಂಕಲು ಓಡ್ ರೊಟ್ಟಿ ಕಪ್ಪ ರೊಟ್ಟಿ ಗುಳ್ಳೆ ಅದ ಒಂದ ಬೇಯ್ನಾಗ ಮುಚ್ಚಿಗ ಚಾಂಡ್ ಒಂಚೂರು ಸುರತ್ ಕಲ್ಪೋದು ಬರ್ಪ ಓಕೆ ಅದ ಮುಟ್ಟ ಒಂಜಿ ಏನು ವೀಡಿಯೋ ಒಂಜಿ ಬರ್ತಡೇದ ಅಚ್ಚುನ ಬರ್ತಡೇದ ವೀಡಿಯೋ ಬಂದೆ ಕೇಕ್ ಎಟ್ಟು ಬಂತನ ಅವೇ ನಾನು ಪಾಡ್ದೆ ಮುರಣಿ ಇಂಕ ಪಾಡ್ರೆ ಅಜ್ಜಿ ಒಂದು ಎಲ್ಲೆ ಮಂತದೊಂಜಿ ಮುರಣಿ ಒಂಜಿ ವೀಡಿಯೋ ಬಂದೀನಿ ನಾನು ಅಕಲ ಕೇಕ್ ಎಟ್ಟು ಹಬ್ಬನ ಅಚ್ಚು ಪಂಡ ಅಕ್ಕನ ಮಗಲ ಎಲ್ಲಂಜಿ ಮದಿಮೆ ನವಂಬರ್ ಡಿಸೆಂಬರ್ 10 ಮದಿಮೆ ಅಂಚ 2 ತಾರೀಕಿಗೆ ಬರ್ತಡೇ 2 ತಾರೀಕಿದ್ದ ವೀಡಿಯೋದು ಯಾನ್ ಮನ್ಪುನು 4 ತಾರೀಕಿಗೆ ವೀಡಿಯೋ ಅವೇನು ಸೇರ್ಪದ್ಯಾನು ನೆಕ್ಸ್ಟ್ ಪಾಡು ಡೇಟ್ ವೀಡಿಯೋಲು ಬರ್ತದಾಗ ತೂಲೆ ಬೊಕ್ಕ ನಿಕ್ಲಿಗೆ ಯಾನು ಸುರತ್ಕಲ್ ಪಾಯರಡು ಸುರತ್ಕಲ್ ಹೋದು ಪಿರ ಬಂದ ಬಿಟ್ಟ ನಿಕ್ಲ ವೀಡಿಯೋ ತೂಲೆ ಎಂಜಾಯ್ಮೆಂಟ್ಲಿ ಸುರತ್ಕಲ್ ಹೋದು ಬರ್ಪೆ ಅಮ್ಮಲ ಯಾನ ಪೋಪಿನಿ ತೂಡು ನನ್ನ ವೈಟ್ ಪೋಪಿಂದ ಅದು ಪೋಪುನಿ ಬಂದು ಗೊತ್ತಜ್ಜಿ ಅಂತ ಯಾನು ಈ ವೀಡಿಯೋನು ಕಂಟಿನ್ಯೂ ಮನ್ಪೆ ನೆಕ್ಸ್ಟ್ ಇದೀಗ ನಾನು ಈ ವಿಡಿಯೋ ಎಂಡ್ ಮನ್ಪೆ ಓಕೆ ನಾನಂಜಿ ಕ್ಲಿಪ್ ಪಾಡ್ದೆ ಬರ್ತದೆ ವೀಡಿಯೋ ತೂದು ಬೆಳಕಿ ಬಾಯ್. ಕಿನ್ನಿ ಬರಿತಿ ನಾವು ನಿನ್ನ ಕಿನ್ನಿಯ ಪುಚ್ಚದ ಕಿನ್ನಿಂದ ಮಮ್ಮಿ ಬರಿತಿ ಏರಿಯಾ ಡ್ರಿಂಕ್ಸ್ ಮಾನ್ ಪೂಜೆ ವಿಡಿಯೋ ವಿಡಿಯೋ ಹ್ಯಾಪಿ ಬರ್ಡೇ ಈ ಬನ್ಯಾ ಅಂದಿ ಈ ಬನ್ನಿ ಹ್ಯಾಪಿ ಬರ್ಡೇ ಟು ಯು ಇಂದು ಫಾಲೋ ಮಾಡ್ಕೊ ಹ್ಯಾಪಿ ಬರ್ಡೇ ಅಲೆ ಬೆಚ್ಚ ಆಗಿ ಗೊತ್ತಡೆ ವಿಡಿಯೋ ಅಲ್ಲ ಎದುರು ಲೈವ್ ಎತ್ತುಗೊಂದಿಲ್ಲ ವಿಡಿಯೋಗೆ ಅಂದೆ ಮೊಬೈಲ್ ದಾಗ ಆಮನ್ಪು ಆಯ್ಕೆ ಚೂರ ಎನ್ನ ತೋಜುಂಡ ಸಾರಿ ಎಕಡೆ ಮೂಗತ್ತೆ ಕುಡ ಉಂಟು ಯಾನ್ ಫೋಟೋ ತೆಪ್ಪೆ ಫೋಟೋ ತೆಪ್ಪ ಮಾರ್ರೆ ಇದೆ ಯಾವ ಇನ್ಮೇಲೆ 8 ಬರೋನುಂಡತ ಎನ್ನದ ಸೈಟ್
ಲಿಂಬೆನ ತುಳಿ ಎಣ್ಣೆ ಕೊಟ್ಟ ಮತ್ತೆ ಕಡ್ಪುರವ ಸಸ್ಪೆನ್ಸ್ ಅವು ಚಮಚರ್ದಿ ಕಾರ್ನರ್ ಹಿಡ್ದೇತೋ ನೋಡಿ ಈಗ 4 ಮಾನ್ಫೆ ಏಯ್ ನೀ ಎಂತದ ನೋಡುದು ದಾದೆ ಎಂತದವ ಎಂತದನ ಎಂತದನ కొంచెం జూమ్ అని చూపిరా ಕೇಕ್ ಕೊರಿಯರ್ ಇಜ್ಜಿ ಬಂದ ಕೈ ರೋಲ್ ಅವ್ರು ಗೊತ್ತಲ್ಲ ವಿಡಿಯೋ ನೋಡ್ತಾರೆ ಹಾಂ చెప్పండి ಯಾವ ಮಕ್ಕ ಬಂದ್ರೆ ಆಯ್ತಿಲ್ಲ ಟೆನ್ಷನ್ ಜನಗಣ ಜನಮನ మర్యాద చెప్పారా అచ్చున మర్యాద చెప్పారా జనం జనగణ बोले ಅಮ್ಮನಟಿ ಹೋಗೆ ಹೇಗೆ ಕೊಡ್ತಾನೆ ಮೆಸೇಜ್ ಹೇಗೆ ಕೊಡ್ತಾನೆ ಮೆಸೇಜ್ ಅಂತ ಬೇಗ ಅವನೇ ಪಕ್ಕಲಿ ಪಕ್ಕೋನ ಬಂದಿ ಎಂತ ಅವು ಬರ್ಚಿ ಅವು ಪೈನಾಪಲ್ ಎಂಕುಂದ పోపెత్తే అమ్మ కొంచెం మర్యాద ఇద్దాంలే ఇల్లడు కొరపే మర్యాద పోయి నలిపించి మర్యాద ಅಣ್ಣ ಹೋಗ ಸಾನ ಮತ್ತ ಅಣ್ಣ ದಾದೆ ದಾದೆ వీడియో పత్తోడు మనకి నిన్న అదే పూజ తిను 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 ఒకే చే తిన్ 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 ఒకే చే జా తిన్ తిన్ లడ్ తిన్ తిన్ నింగ్ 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 నింగేనా అదా ఆమన్ ఉండదు ఆమన్ పర బయట ఉండదుగా ఇదాದ ಸಾಲ ತಿಂದಿನ ಅಟ್ರಾಕ್ಷನ್ ಅಲ್ಲ ತುಲ ನೆನಪಿರಿ ನಮ್ಮಲ್ಲೇ ಅಮ್ಮಲ್ಲೇ ಕೊಡ್ಗೆ ಡೈರೆಕ್ಟರ್ ಅಣ್ಣ ನಿಖಲ್ ಬೈದ್ರಿ ನಮ್ಮಲ್ಲೇ ಬರಾಟ ಜಾಗ ನಾವು ಲಾಟ್ ಕೊಟ್ಟು ಮುಂದುಲೆ ಆಡ್ಗೆ ಅರ್ಧ ತಿಂತಿನ ಕಣ್ಣು ಬೇರೆ ಮೊಲೇನ್ ಫಸ್ಟ್ ಕಾರ್ಡ್ ಕೊಡ್ತಡಿ ಮೂಲ್ ಮೂಲಿಂದ ಮೂಲ್ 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 ನಿಂಗ దించనేనా ఇదే సోక్తో జున్ని ఇంత క్లాస్ తిర్తియర పోద అట్ల క్లాస్ మళ్ళీ ఇదియా అవు ఇది నరకదు ಮಾತೇರಿಲ್ಲ ಕನ್ನಡ ಅಲ್ಲೇ ಜಾವೆಲ್ಲ ಕಡ್ಪಲ್ಲಿ ಕಡಪಿನ್ಗೆ ಇನ್ನಾಡು ನಿಂಗೆಲ್ಲ ಉಡುಪು ಜೊತೆ ನಿಂಗದೆ ದೊಡ್ಡ ತಿಕ್ಕೊಂಡು ಬಜ್ಜು ಸೋಗ್ ಬರ್ಪು ನನ್ನಟ್ಟು ಹೋಯ್ತಿ ಎನ್ನ ಮೊಬೈಲ್ ದೇ ನಮ್ಮ ಶೋಕ್ ಬರ್ಪು ಬೊಲ್ದು ಬರ್ಪು ಅದ್ರ ಬ್ಲಾಕ್ ಬರ್ಪು ತುಲ ಏತ್
ಏರ್ ಬಾಕಿ ಇರ್ಲಿ ನಾನು ಲೈನ್ ಬಾಲ್ ಬರಡು ಬರಡು ಕೇಕ್ ಖಾಲಿ ಆವಾಡು ಯಾಕೆ ಬಂಡೆ ಈ ಎತ್ತದ್ದು ಅಲ್ಲ ಈ ಫ್ರೇಮ್ ಇಡುವ ಅವು ಮುಟ್ಟಿನ ಜಾಗೃತಿ ಐಫೋನ್ ಚಿತ್ರಡ ಐಫೋನ್ ಹಿಂಗಲ್ಲ ಐಫೋನ್ ಪದರಡು ಸಾವಿರ ಆನ್ಲೈನ್ ಐಫೋನ್ ಜಾಸ್ತಿ ಅಲ್ಲ ತುಲ ಬರ್ಚಿ ಬರ್ಚಿ ಮಾಡುದು ತಿಂದು ಬರ್ತಿ ರಡ್ ರಡ್ ಯಾಕಡೆ ಬಂಡೆ ಪಜ್ಜಿ ನಮ್ಮಲ್ಲೇ ಬಟಾಟದ ಬಟಾಟದವು ಮಾಮಿಯ ಕರೆಯುದು ಹೋಗಿ ಆಯ್ ಗೊರಚ್ ಗೊರಚ್ ಆಗಿಜ್ಜಿ ಗೊರಚ್ ಆಯ್ ಆಯ್ ತಿನ್ಪುಜಿ ಎಂತೀನಿ ಪಾಪ ಇವತ್ತು ತಿನ್ನೋದೆ आय करायची मी करायची हे करणे आहे पप्पा पप्पा काय दाय करपिनी ಸಾಮ್ಯನ ಮತ ಬಾರ್ದು ಡಿಜೆ ನಿಕದ ಮುಟ್ಟಡೆ ಮುಟ್ಟಡೆ ಜಾಗ್ರತೆ ಮುಟ್ಟರೆಜ್ಜಿ ये गीत मला नाही बोल ಮುಟ್ಟರೆಜ್ಜಿ ಎಜ್ಜಿ ಜಾಯ ಗಾಯಜ್ಜಿ ಕೊರಚಿ ಮುಟ್ಟರೆಜ್ಜಿ ಆಯ್ ನಿನ್ನ ಪಪ್ಪ ಕನಪುಣ ತಮ್ಮ पूरा मुगी बघा इज्जे ना बघा ना जे नी केर मे गोरवेनी ಏ ಅಣ್ಣ ಸಿಗರೇಟ್ ಹೋಗ್ತಿಂದಿಲ್ಲಿ ಕಾಲಿ ಆಡ್ರೆ ಚಾನ್ ಗಡನ್ ತಗೊಂಡ್ರೆ ಮಕ್ಕಳು ಮಾತ್ರ ಚಾನ್ ತಿಂದಿಲ್ಲ ಪುನಗನೆಲ್ಲ ತಾರೀಖ ಆ ಬಲೆ ಏ ಎಂದವಣ್ಣ ಸೋಬ ಸೋಬ ಅಂದ್ರೆ ಸರ್ ಬಾಯ್ जे ब्लॉग ಮಾಡ್ತಾರೆ ಬಾರದೆ ನಿಗೆ ಗೊತ್ತಿಜ ವಿಷಯ ಗೊತ್ತಿಜ ಗೊತ್ತುಂಟು ಮಕ್ಕಳು ಮಾತು ಒಲ್ಪ ಮಾತು ಒಪ್ಪಿಲ್ಲ ಹಾ ಇಲ್ಲ ಬಾತಿರುಜ ಪೋ ಪೋ ಮೆ ತಿನ್ಬೆ ಎಂಚ ಬಟಣ ಕೈ ಬರ್ದಿನ್ ಫಸ್ಟ್ ಮಕ್ಕಳಿಗೆ ಕೊರ್ಲೆ ಅಮ್ಮ ಕೂತ್ಕೋ ಹೇಳ್ಕೊಳ್ಳಿ ನಾ ಕೊಡೋದಿಲ್ಲ ಮಕ್ಕಳೇ ಕೊರ್ಲಿ ವೈಟ್ ಕೊಡ್ತೀನಿಯಾ ಹೈಟ್ ಕೊರ್ಲೆ ಫಸ್ಟ್ ಮೂಜ ಅಂಜೋಕ್ಲಿ ಕೊರ್ಲಿ ವೈಟ್ ಉರ್ಬಿನಿಗೆ ಆ ಮೂಜೆಟ್ಟು ರಡ್ಡಿ ಒಂಜೆಗೆ ಮಾತ್ರ ಪಕ್ಕ ಲಾಸ್ಟ್ ಕೊಡು ವೈಟ್ ಮಾತ್ರ ಆಯ್ ಕೊರಚಿ ಆಗಿಜ್ಜಿ ಎಲ್ಲೇ ಬಲೆ ಜಿನ್ನ ಬಲೆ ಆಗ್ಲಿ ಆಗ್ಲಿ ಇಲ್ಲ ರಡ್ಡ ವರ್ಷ ಎಲ್ಲೇ ಮೇ ನಾನುಂಡು ಆಯನ್ ಬುರ್ದು ಆಯನ್ ಜಾನ್ ಜೋಕ್ಲಿ ಹೋಗು ಒಂದು ನಿಕೋವಾವು ಬೇ ಏ ಎಲ್ಲಿ ಬಿಸ್ ಕೊರ್ಲೇವು ಜೋಕ್ಲಿ ಕ್ಯಾಟ್ರಿಂಗ್ ಮಂದಿರ್ ಮೇ ಮನ್ ಪಾಡ್ ನಾನು ವೆಜ್ ಆ ಮಾತ್ರ ಮಲ್ಲ ಇವಾಗ ರಿವೆಂಜ್ ತೆಪ್ಪಿ ಇಡಲೆ ಇಡಲೆ ಎಲ್ಲಿ ಅಪ್ಪ ಮಂದರತಿ ಅಟ್ಟ ಮುಟ್ಟ ಕುಲ್ದಿನ್ ನಿಕ್ ಲಂಚನೆ ಬಂತು ದಾದಾ ಈ ಲಂಚನೆ ಅನ್ಕು ನಿಕ್ ಅವು ಲಂಚನೆ ತಿಂಪು ಜೊತೆ ನಿಕುಲಿ ನೋಡು ನೀ ಕಂದೋಜನ ಬೋಲ್ ದಡ್ಡ ಉಂಡೈಟ್ ಕುರುಡಾಯಿ ತಾವೆಲ್ಲ ಕುರುಡಾಯಿ ಕುರುಡೆ ದಿಯಲ್ ಕುರುಡಾಯಿ ದೀಪೆ ಆಯ್ ಕಂಪ್ಯೂಟರ್ ಇಡೆಗೆ ಬತ್ತಾರ್ತೀನಿ ಡಿಜೆ ಹೆಸರು ಬರ್ತಾನ ಅದ ಇಡಲಾಗೆ ಇಡವಲ್ಲ ಅಂಗಿ ಬಾಡಿ ಬೇಗ ಅಂಗಿ ಬಾಡ್ ಅಂಗಿ ಬಾಡ್ ಮಾ ಆಯ್ ಬತ್ತಲ್ಲ ಹಂಗೆ ಬರ್ತ ಜನ ಈ ಮಾತ್ರ ಯೂಟ್ಯೂಬ್ ಬರ್ಪ ಅಂಗಿ ಬಾಡ್ ಅಂಗಿ ಬದ ಬದ ದಾಲಾಪುಜಿ ಎಂಗ್ಲ ಪುರ ಬೈ ಅವನಿಗೆ ಕೇಕ್ ಕೇಕ್ ತಿಂದು ಪೋಂಬೆ ಬಕ್ಕ ಬಕ್ಕಡ ದಾಳ ಮಾತ್ರ ಅವು ಉಪೇಂದ್ರ ಇಡವಲ್ಲ ಉಪೇಂದ್ರ
ಜೋಗಿಲ ಹೋಗಿಲ್ಲ ಬರ ಉಪೇಂದ್ರ ಮರ್ಯಾದ ಇಜ್ಜಿ ಬಂದ ಅವ ಈಗಲೇ ಮಾತ್ರ ಗೊತ್ತಪ್ಪು ಮಕ್ಳಿಗೆ ಗೊತ್ತಿತ್ತು ಬರ ವ್ಯಾಪಾರ ಗೊತ್ತು ಈಗ ಮರ್ಯಾದಿಜ್ಜಿ ಉಂಡು ಬನ್ನಿ ಈ ರೀತಿ ಬನ್ನಿ ಈ ಒಂತ ಲೇಟ್ ಹೋಯ್ನ ಕೇಕ್ ತೆಗಿತ ಹೆಂಗು ತಿಂತುವ ಅತ ಹೆಂಗು ತಿಂತುವ ಕುಜ್ಜಿ ಅದ್ಕೊಂಡ್ ಮಾರೆ ಅತ ಬಜ್ಜು ಅವೇ ಟೆನ್ಷನ್ ಹೆಂಗು ತಿಂತುವ ಕಾಯ್ತಲ್ಲ ಈತು ಬರ್ತಾನೆ ಸಾಲೆಡ್ ಅಂತಿದ್ದೀನ ಕಪ್ಪುದನ ಕಪ್ಪುದನ ಸಾನಿಕಾ ಕಪ್ಪುದನ ಕೇಕ್ ಮೊನ್ನೆ ನೀರ್ಲಕ್ಕ ತೋಜು ಮನೆಗೆ ಅವೊಂಜಿ ಇನ್ಸ್ಟಾಲ್ ಬರ್ತಿ ಬರ್ಪಲ್ ಗೊತ್ತುನ ಬೊಂಡದ ಅಂಜನ ಬಾವ ಗೊಂಜಿ ಬೊಂಡ ಕನ್ನೋಡು ಅಮಲ್ ಪಾರ್ದು ಅದ ಪದ್ಯಡು ಉಲ್ಲಲ್ ಗೊತ್ತುನ ಪನ್ಪರಲ್ ಊದೆ ಇನ್ಸ್ಟಾಲ್ ಬರ್ತಿಲ್ಲ ಅಲ್ಲ ಬಾವ ಗೊಂಜಿ ಅದು ಅಮಲ್ ಪಾರ್ದು ಅವ್ಳು ಚಪ್ಪಡಾಡು ಬಂದು ಪದ್ಯಡು ಗೊತ್ತನ ಇನ್ಸ್ಟಾಡ್ ಅಲ್ಲ ಪುತ್ರ ಯಾಮಂದೆ ಒಂಜಿ ಇಲ್ಲಲ್ಲ ಅಂಚೆಲ್ಲ ಕಾಲ್ ಬರ್ತಿ ಅವಗೇನು ಪೂಜೆ ಬನ್ನ ಹೋದ ಪರೇಜಿ ಪಂಡ್ರೆ ಪನ್ನೊಂದು ಅಂಗ್ಲಗ್ಲೆ ಪಾತಿರನಲ್ಲ ಪಂಡ್ರೆಜಿ ಪಂಡ್ರೆ ಬಕ್ಕ ಪನ್ಪಿನ ಅಗ್ಲಿತ್ತಿನ ಬಲ್ಲಲ್ಲಿ ಈ ಪನ್ಪರ ನಿಕ್ ಪಂಡ್ರೆಂಡ ಈ ರೀತಿ ಒಂದು ಆಲೋಚನೆ ಹಾಲು ಪೋಡಿ ವಾಲ್ ಮಾರಾಯ ಆ ಮಕ್ಕಳು ಜೋಗುಲೇರು ಪೋಡಿದು ಬರ್ತೀರು ಯಾರು ಇರಿಕೆ ಜೋಡಿ ನಾನಲ್ಲ ಹೆಂಗಪ್ಪದ ಹೆಂಗಪ್ಪದ ಇಟ್ ಸೆಲೆಕ್ಟೆಡ್ ಮಿತ್ರ ಬೀಜ ತೆಕ್ಕು ದ್ರಾಕ್ಷ ಹೌದಾದ ಬೀಜ ನಾನು ಬಂದೆ ಸುರತ್ಕಲ್ ಮತ್ತು ಪೋದು ಗೊತ್ತಾಂಡಿಯಾನ ನನ್ನ ಬೇಲೆ ಆಂಡು ಒನ್ನ ಸೀತ ಒನ್ನ ಸಾತಿ ಕಳಿಸಿ ಮಂತ್ರಿಯಾನ ಸುರತ್ಕಲ್ ಹೋಗಿ ಬರ್ತೀನಿ ಅಂಚೆನೆ ನಾನು ವೀಡಿಯೋ ಪಾದಿತ್ತೆ ನಿಮಗೆ ಬರ್ತದ ವೀಡಿಯೋ ಕ್ಲಿಯರ್ ಬಂದು ಎನ್ನದೆಯಾನ ಓಕೆ ವೀಡಿಯೋ ತೀರೋದು ಇಷ್ಟ ಆಗತ್ತೆ ಅಂಚೆನೆ ಲೈಕ್ ಕಮೆಂಟ್ ಶೇರ್ ಮತ್ತು ಸಬ್ಸ್ಕ್ರೈಬ್ ಮಂತದ್ದು ಈ ವಿಡಿಯೋ ತೂಗೆ ಬಂದದ್ದು ಈ ವಿಡಿಯೋ ಗಂಡು ಮಂತದಿಲ್ಲ ಓಕೆ ಬಾಯ್ ಗಾಯ್ಸ್ ಟೇಕ್ ಕೇರ್